ಹಾಯ್ ಗುಡ್ ಮಾರ್ನಿಂಗ್ ಮಾತ್ರೆಗಳ ಏನಿನ್ ಬುಲ್ಪಿಗೆ ವ್ಲಾಗ್ ಸ್ಟಾರ್ಟ್ ಮಂತೆ ಇನಿ ವರಮಹಾಲಕ್ಷ್ಮಿ ಹಬ್ಬ ಮಾತ್ರೆಗಳು ವರಮಹಾಲಕ್ಷ್ಮಿ ಹಬ್ಬದ ಶುಭಾಶಯಗಳು ಆಯುಷ್ಯ ಆರೋಗ್ಯ ಕೊರಟ ದೇವರು ಪಂಡದು ನಮ್ಮ ದೇವರ ಬೇಡುಂಗ ಅಂಚನೆ ನಾನು ಚೂರು ಎಲ್ಲಿ ಎನ್ನ ಪಂಡ ಯಾನು ಮಲ್ಲಿಡೋದು ಚೂರು ಎಲ್ಲಿ ಹೊಡೆ ದೇವರಿಗೆ ಒಂಚೂರು ಫಲವಸ್ತು ಬೊಕ್ಕ ಚೂರು ದೇವ ಪೂಪುರ ಪಾಡ್ದು ದೀಪ ಒಂದಿಲ್ಲ ಬೊಕ್ಕ ದಾಲ ಮಲ್ದಿಚ್ಚಿ ಒಂದು ಅಂಚೆಗೆ ಶಾಸ್ತ್ರ ಎಲ್ಲ ಮಲ್ಪೆರ ಪೂರ ಗೊತ್ತಿಚ್ಚಿ ಬೊಕ್ಕ ನನ್ನ ದುಂಬು ಗಂಚ ಕಂಟಿನ್ಯೂ ಆಗ್ಬಿಟ್ಟು ನನ್ನ ಮಸ್ತ್ ವರ್ಷ ಪೋಯ್ ಬೊಕ್ಕ ನಮ್ಮ ಅಂತ ಜಾಸ್ತಿ ಒಂದು ವಾಯಿ ಬೊಕ್ಕ ಮನ್ಪುಗೈತೆ ಎನ್ನ ಮಟ್ಟಡು ಅಂತ ಎಲ್ಲಿ ಮಂತದ ಅಂಚಿದೆ ದೇವರ ಪುರ ದೀಪ ದೀವಡಾತ್ರೆ ಎನ್ನಿಕ್ಲೆ ದೀದಾಯ್ಬೇಕು ನಿಕ್ಲೆ ತುಚ್ಪವೆ ಅಂಚ ಪೂರ ಇಲ್ಲೆಲ್ಲ ಕ್ಲೀನ್ ಪೂರ ಮಂತದ ಪೂರ ನೆಲ ಪೂರ ಹೊಚ್ಚಿದಾತಂದ ಪೂರ ಆತಂತಲೆ ನನ್ನ ಚೂರು ಬೇಲೆ ಬಾಕಿ ಆಂಡು ಎಂಕ್ ತೋರಣ ಪೂರ ಕಟ್ಟ್ರೈತೆ ನಾವು ಕಟ್ಟ್ರೆ ಆಯ್ತು ತಾಯ್ಪನ ಬುಲ್ಪದ ಬಿಸಿ ಕೋಡಲ್ಲಿ ಪುರ್ತಾದಿತ್ತಂಡು ಅಂಚ ಸಿಂಪಲ್ ಆದ ಮಂತೀನಿ ಎನ್ನ ತಕ್ಕ ಮಟ್ಟಡು ಮಂತೇನು ಅಂದೆ ಇನಿ ಪಾಡ್ನಿ ಏನು ಕೊಡ್ತೀನಿ ಪೂಜೆ ಪೂರ ಅಂದ ಪೂಜೆ ಇಂಚನೆ ಸಿಂಪಲ್ ವ್ಯಾಪಾರ ಶುಕ್ರ ಮತ್ತು ಅಂಚನೆ ಇಂಚೂರು ಒಂದು ಪುರ ಪಾದೀರ ಮಂತ್ರಿ ಚೂರು ವಿಶೇಷವಾದ ಮಕ್ಕಳ ಹಚ್ಚಿ ಗೊತ್ತಿಚ್ಚಂಚೆ ಮಂತರ ಪ್ರಾತ ಅಂಚ ಸೊ ಇನಿ ವರಮಹಾಲಕ್ಷ್ಮಿ ಪೂಜೆ ಪುಲ್ಯರುಂಡು ಇದು ತಿಂಡಿ ಪುರ ಪುದೀತ ಚಾಪರಿಯರ ವರಮಹಾಲಕ್ಷ್ಮಿ ಪೂಜೆಗೆ ಬೈಯಾಗ ನಗ ಮಂದಿರಾಡು ಅಂಚ ತುಷ್ಪವೆ ನಿಕ್ಲಾಗ ಪೋಪುನಲ್ಲ ಪುಲ್ಲನ ಪುರ ತುಷ್ಪವೆ ಪುರ ಚಾಪರ ಪಡ್ತಾ ಹೊರಡೆ ಪಲಾವ್ ಕೊಜ ಪಿಜ್ಜಾ ಒಂದು ಎಡ್ಡೆ ಪಿಜ್ಜದೆ ಕೊಜ ಪುಕೊಂಡಾರ ಮರತ್ತು ಗೊತ್ತು ನಿಮಗೆ ಅಂತು ಜಾನುವಾರ ಅಂತಲ್ಲ ಮಾಡ್ತೇವೆ ಒಂದು ಕಾಲಿಂದ ಮಾಡ್ತೇವೆ ಅಂತ ಮನೇಲಿ ದೇವಸ್ಥಾನ ಪೇರುಂಡು ತೋದಾಯ್ತು ಬೊಕ್ಕ ಮಧ್ಯಾಹ್ನ ಬಿಸ್ವಡಿ ಪೇರುಂಡು ಆಯ್ದು ಬೊಕ್ಕ ತೋಡಲ್ಪ ದೇವಸ್ಥಾನ ನಾನು ಹೋಗ್ತೀನಿ ಮಧ್ಯಾಹ್ನ ಕೊಡುಂಡು ಬರ್ತೀನಿ ಮತ್ತೆ ಇದೇ ಬೇರೆ ಇನ್ನೊಬ್ಬರು ಬೈಯಾಗ 5 ಗಂಟೆಗೆ ಈಗ ಪೂಜೆ ಪ್ರಕಾಶಿ ಬರೋ ರೆಡಿ ಆಗೋದು ನಾನು ದಾದಾಪುರ ನಾಳೆ ರೆಡಿ ಮಲ್ತಿದ್ದೆ ನಾನು ಮನ್ಬಿಡೋದು ಸೊ ಮೂರೊಂದು ಮಲ್ತಿತ್ತು ಬ್ಲಾಗ್ ಇಲ್ಲ ಪೋದ್ ಬರ್ತೇವೆ ಅವನಿಗೆ ಅಪ್ಲೋಡ್ ಮಾಡ್ತೇವೇನು ನೆಲಪಲ್ಲ ಬ್ಲಾಗೆ ಮಲ್ತಿಸಿ ಆಮೇಲೆ ಫುಲ್ ಬಿಸಿ ఇంకా బిల్లు ఓడిపోతున్నా సోచి ఇలాగ నిద్ర వచ్చినాయి బిల్లి ఏ నిద్ర వచ్చింది చెప్పు రాజ్యం రాతున్నావు బో బిల్లి వీళ్ళ వేసిందిలే ఓ ఓ బిల్లి తెలియదు ఏవా ఏవా అవా స్టైల్ చెప్పుని బిల్లి అయితే అనుకుందిలే ఇటో భారీ సేಲೆ కట్టుండవు ఇస్తే భారీ సేಲೆ కట్టేది ಶುರುವಾತಂದು ಬಿಲ್ಲಿ ಗೈಸ್ ನಾನು ಎಕಡೆ ತಕ್ಕ ವೀಡಿಯೋ ಕಂಟಿನ್ಯೂ ಮಲ್ದಿಸಿ ಎಕಡೆ ದೇವಸ್ಥಾನ ಪೋದು ಬತ್ತೆ ರಕ್ತೇಶ್ವರಿಗೆ ಪೋಯ ಅಂಚ ಪೋದು ಜನಕ್ಲೆಗ್ ಕ್ಲಿಪ್ಪಿಂಗ್ ತುಚ್ಚಿ ಬೇರೆ ಆಯ್ತು ಅರ್ಜರ್ పోయి ನಾನು ನಿಜವಾದ ಪೋಚಿನೇಡಕ್ಕಿಂದತ್ತೆ ಬೇರೆ పోయి ನನ್ನ ಕಡೆ ಪೋದು ಬತ್ತೆ ಮಂಡ ಪುರ ಬಲ್ಪಿಗೆ ಪುರ ಮೀದು ಪುರ ಆದಿತ್ತು ಸೀದಾ ಪೋಯ ಅಂಚಿತ್ತೆ ಅಂತೆ ಇನ್ನು ವರಮಹಾಲಕ್ಷ್ಮಿದ ಲೆಕ್ಕಡೊಂಜಿ ರವೆಲಾಡು ಮನ್ಪುಗ ಬಂದು ಎನ್ನ ಸ್ಟೈಲ್ ಓನ್ ಸ್ಟೈಲ್ ರವೆಲಾಡು ಮನ್ಪುಗ ಬಂದಿಲ್ಲ ಅಂಚೆ ತೈ ಪೂರ ರೆಡಿ ಮಂತ ದೀತೆ ತಚ್ಪವೆ ನಿಕ್ಲೆ ಸಿಂಪಲ್ ಆದ ಮನ್ಪೋಣ ರವೆಲಾಡು ಒಂದು ಸಜ್ಜಿಗೆಲ್ಲ ದೀತೆ ಮತ್ತು ಪೇರು ಪೂರ ಕಾಯರ ದೀತೆ ತಚ್ಪವೆ ನಿಕ್ಲೆಗ್ ಬೊಕ್ಕ ಎಂತ ರೆಸಿಪಿ ನಾನು ನಿಕ್ಲೆಗ್ ಪನ್ನಡ ಬೇಲೆ ಇನ್ನೂ ರೆಸಿಪಿ ಚಾನಲ್ ಅಪ್ಲೋಡ್ ಮಲ್ಪುವೆ ಅವೇ ತೂಲೆ ಇಟ್ಟು ತುಪ್ಪಲ ಉಂಡು ತುಪ್ಪ ಬರಕಂತ ತುಳಿ ಇದು ತುಪ್ಪ ಉಂಡು ಒಂದು ಬೇಕಾರೆ ನಂದಿ ನಂದಿನಿ ಪ್ಯೂರ್ ಗ್ಯೂ ಅಂಚ
ಕಾರಿ ಪೀರಪ್ಪು ಕಾರ್ಲ ಟೊಮಟದ ಸಾರ್ಲ ಮಲ್ತಿದ್ದೆ ಅಂಚಿತ ತುಕ ನನ್ನ ಲಾಡು ಮಲ್ತದ ಬೊಕ್ಕ ಇಂಕ್ಲೆ ಗಡೆ ಪೋಯರುಂಡು ನೆತ್ತಡೆಗೆ ಇಂಕ್ಲ ವರಲಕ್ಷ್ಮಿ ಪೂಜೆ ಕುಲ್ಲೇರುಂಡು ಅಂಚಿತಕ ಬೊಕ್ಕ ಏನಿಕ್ಲ ತಿಕ್ಕುವೆ ಲಾಡು ಮಲ್ತೆ ತುಲೆ ಹೆಂಚಾತಂತುಲೆ ತುಪ್ಪ ಬೀಜ ಪೂರ ಪಾರ್ದನ ಲಾಡು ಬಾರಿ ಲಾಯ್ಕ್ ಆತನು ಭಾರಿ ಟೇಸ್ಟ್ ಆತನು ನಿಕ್ಲವರ ಟ್ರೈ ಮನ್ಪ್ಲೆ ಪಂಡ ಯಾನು ಈ ರೆಸಿಪಿನ ಪನ್ನಡ ಬೇಲು ವಿನ್ನ ರೆಸಿಪಿ ಚಾನಲ್ ಆ್ಯಡ್ ಮಲ್ತಿದ್ದೆ ನಿಕ್ಲು ನೆಂಟು ಐಟ್ಬೋದು ವಾಚ್ ಮನ್ಪ್ಲೆ ಬಾರಿ ಲಾಯ್ಕ್ ಆತನು ಬಾರಿ ಟೇಸ್ಟ್ ಆತನು ಬೊಕ್ಕ ಇಂಚ ಮನ್ಪುಂಡೆ ಬಂಡ್ಲೆ ನಾನು ಇಟ್ಟು ತಚ್ಪದೆ ನಿಕ್ಲೆ ಪೂರ ರೆಡಿ ಮಂತೊಂದುಲ್ಲೆ ಅಂದರೆ ಅರಿಪುರ ರೆಡಿ ಮಂತೆ ಅವೇನ ಫ್ರೆಂಡ್ಗಳ ಒಟ್ಟಿಗೆ ಅಂಚ ಇರೆಲ್ಲ ಪತ್ತೊಂದೆ ಪೂಲ ರೆಡಿ ಮಲ್ತೆ ಅಂಚ ಒಂದು ಲೋಟ ಚೆಂಬು ತಾರೆ ಪೂರ ಆತನು ನೆನ್ಪುರ ಪತ್ತನು ಒಂದು ಚೆಂಬು ಮಂಡರೆ ಗೊಂಜನ ಫ್ರೆಂಡ್ ಬತ್ತನಿ ಅಂಚಿತ ರೆಡಿ ಮಲ್ತೆ ಪೂರ ಆಂಡು ನನಗೆ ಮೀದು ಪಿದಾಡ್ನು ಪೂಜೆ ಕುಲ್ಲೆ ಸೊ ಪೂರ ಐಟಮ್ ರೆಡಿ ಮಂತ್ ತಚ್ಪೆ ತಿಯಾರತಿ ನಾನೈತೆ ಮೀದು ಎಂಗ್ಲಿ ಪಿದಾಡುನಿ ಆರನ್ನ ಫ್ರೆಂಡ್ ಎಲ್ಲ ಕುಲ್ಲುಜಿ ಬಂಡರೆ ಯಾಕೆ ಮತ್ತೆ ಕುಲ್ಲೇನ ಪೂರ ಗೊತ್ತಟ್ಟು ಪೂರಲ್ಲರಿಗೆ ಎನ್ನ ಐಟಮ್ ಪೂರ ರೆಡಿ ಆತಜಿ ಬಂಡೇರಿ ಅಂಚೈಕೆ ಏನು ಮತ್ತೆ ಕುಲ್ಲುಕ ಬಂದು ಆರ್ಲ ಕುಲ್ಲು ಬಕ್ಕ ಬೊಕ್ಕೊಂಜನಕ್ಲ ಮಹಾಲಕ್ಷ್ಮಿ ಅಕ್ಕ ಅಂದಿರ್ಲೇರು ಆರ್ಲ ಬರ್ತೀವಿ ಅಂಜತೆ ಮುಜ್ಜನ ಬಕ್ಕ ಏನು ಹೊಸತ್ತು ಸಾರಿಲ್ಲ ಅದೇ ಇದೆ ಅವನಿಕ್ಲಾಗ ಅಂತ ತಚ್ಪವೆ ತುತ್ತದಾಯಿ ಬೊಕ್ಕ ನಿಕ್ಲಾಗ ಏನು ತಚ್ಪವೆ ಸಾರಿ ಫಸ್ಟ್ ಟೈಮ್ ಮುದ್ದಕಾಯ್ತು ಬ್ಲೌಸ್ ಪಾಡ್ನು ಇಂಚ ತೋಜನ ಪಲ್ಲೆ ಎಡ್ಡ ತೋಜನ ಗೊತ್ತುಜ್ಜಿದ ಅದಂದು ಫುಲ್ ಲೈಟ್ ತೋಜೊಂದುಂಟು ಅಂಚ ಸೋತುಕ ನನ್ನ ನಿಕ್ಲೆ ಮೀದು ಪಿದಾರ್ದು ಆಯ್ತು ಬೊಕ್ಕ ನಿಕ್ಲು ನೋಡಿಕೆ ತಿಕ್ಬೇನು ಪಿದಾರ್ದು ರೆಡಿ ಆಯ್ಕ್ಲು ಬಂದಿರ್ಲೇರ ಅಲ್ಲಿ ಬೇರೆಲ್ಲ ಹೋಯ್ತು ಅಮ್ಮ ಮಹಾಲಕ್ಷ್ಮಿ ಅಮ್ಮ ಎಂಗ್ಳದ 2 ಜನ ಪಿದಾರ್ದು ರೆಡಿ ಆಯ್ ನಾನು ನೋಡ್ತಿರ್ಲೇ ದಿಕ್ಕೆ ರೆಡಿ ಪೂರ ಮಂತೊಂದುಲ್ಲೇರು ಬಟ್ನ ಕೂಡ ಹಿಂಗೆ ಚೂರು ಬತ್ತಿನ ಚೂರು ಬೇಕಾಂಡು 5 ಗಂಟೆ 5 ಗಂಟೆಗೆ ಬಂತೇನೆ ಹಿಂಗೆ ಬೊಕ್ಕಲ್ಲ 6 ಗಂಟೆ ಆತನು ಬಂದಾಗ ಅಂಚಿತ ಪೂರ ದೇವರೆಂಬರ ಅಲಂಕಾರ ಮಂತೊಂದುಲ್ಲೇರು ಅಂಚಿತ ನಾನು ಹೆಂಗೆ ಪೂಜೆ ಕುಲ್ಲೋಡಾದ್ರೆ ಬೇರೆಲ್ಲ ಬರ್ತದೆ ರೀಚ್ ಆಯ್ರು ಬೇರೆ ಬೇಬಿ ಅಕ್ಕ ಅಭಿತಕ್ಕ ಮಾಡಿದೆ ನನ್ನ ಫ್ರೆಂಡ್ ಅಂಚೆಂಕ್ಲು ಒಂಚೂರು ತೆಲಿಪಿದತ್ತ ಯಾನು ಮಹಾಲಕ್ಷ್ಮಿ ಅಕ್ಕ ಬಕ್ಕ ಬಬಿತಕ್ಕ ಮುಜ್ಜನ ಪಕ್ಕ ಬಂದು ಸೆಲ್ಫಿ ಪೂರ ಬೆತ್ತ ಸೋನಿಕ್ಲಿ ಇಷ್ಟ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಂತ್ಲಿ ಇಂಕಲ್ನ ಈ ವಿಡಿಯೋಸ್ ಈ ವರಮಹಾಲಕ್ಷ್ಮಿ ಪೂಜೆದ ಈ ಪೂರ ಇಷ್ಟ ಅಂದ್ರೆ ಪೂಜೆ ಸ್ಟಾರ್ಟ್ ಆಯ್ನ ನಂತರ ಪಂಡ ದೀಪ ಪೂರ ಪತ್ತದ್ದಿ ಒಂದೊಂದು ರೆಡಿ ಆತ ನಂತರ ಪೂಜೆ ಎಂತ ಅಂದು ಆಗ್ತಿದ್ವಿ ಬಟನ್ಗಳು ಮಂದಿದ್ರು ಜಂಗಿ ಪೂರ ಕುಲ್ಲುದು ಪೂರ ರೆಡಿ ಮಂತಿದ ಪೂಜೆ ಪೂರ ಅಂಚ ಬಾರಿ ಖುಷಿ ಅನ್ನೋರ ಕುಲ್ಲುದನ್ನು ಖುಷಿ ಹಾಕೊಂಡು ನಮ್ಮನ್ನ ಓ ಕಷ್ಟ ಹೋಗ್ತಿಂದೆಲ್ಲ ಅವರ ದೇವರನ್ನ ದುಡ್ಡವರ ಪೂಜೆ ಕುಲ್ದ ನಮ್ಮ ಕೌಲ ನೆನೆಪುಪ್ಪುಜಿ ಅಂಚದ ಬಾರಿ ಖುಷಿ ಅಂಡು ಸೊ ಅವಕಾಶ ತಿಕ್ಕೊಡಿ ಎಪ್ಪಲ್ಲ 2 ವರ್ಷದ ಅವಕಾಶ ತಿಕ್ಕೊಂಡು ನನ್ನೆಲ್ಲ ಜೀವನ ಪರ್ಯಂತ ತಿಕ್ಕೊಡೊಂದು ಜೀವನ ಪರ್ಯಂತ ತಿಕ್ಕೊಡು ಬಂಡದು ದೇವರ ಕೈ ಮುಗಿಯೊಂದಿಲ್ಲೇನು ಅಂಚ ಎಂಕ್ಲು ನಂಜಿ ಪೂಜೆ ಕುಲ್ಲುದು ನಂಜಿ ಫಟ ಪೂರ ಕ್ಲಿಕ್ ಮಂತ ಅಂಚ ಪೂಜೆ ಪೂರ ಶೋಕ ಆತನ ಖುಷಿ ಅಂದ್ರೆ ಪೂಜೆ ಪೂರ ಆಮದೆಲ್ಲ ಬರ್ತಂಡು ಇಂಚ ಎಂಕ್ಲ 3 ಜನ ಕೊಂಜಿ ಪಟಾಲ ಉಂಡು ಲ್ಯಾಕ್ ಮಂತ ದೆತ್ತ ಬಾರಿ ಚೋಕ ಅಂದ ಬೊಕ್ಕೆ ನಕ್ಕಲ ಬತ್ತಿತ್ತೇವೆ ಬೊಕ್ಕ ದೊಡ್ಡರ ಬತ್ತಿತ್ತೇವೆ ಸೊ ನನ್ನ ವನಸ್ಪುರ ಅದೇ ಎಂಕ್ಲು ನನ್ನ ಕಿದಾಡುನಿ ಅಂತ ವನಸ ಓಡಾದ್ರೆ ಜೋಗಲ ಆಯ್ಪಲ್ಲೆ ಪೂರ ಆಯ್ಪಲ್ಲೆ ಬೊಬ್ಬೆ ಆಡೋಚಿನಕ್ಕೆ ಈಗಲ ಪೂರ ಯೂಟ್ಯೂಬ್ ಬಿಡು ಬರ್ತನೆ ಎಂಗ್ಲ ನಿಗ್ಲ ಯೂಟ್ಯೂಬ್ ಬಿಡಾರ್ಕೊಂಡೆ ಹೊರಬೊಚ್ಚಿಗೆ ಪೂರ ಪೂರಾರು ಅಂತ ಎಂಗ್ಲ ಪೂಜೆ ಪೂರ ಮುಗಿಂದು ಇಂಗ್ಲ 2 ಜನ ತಂಜಲಕ್ಕ ಸಾರಿ ಪೂಜೆ ಪೂರ ಅದು ವನಸ ಅದು ನನ್ನ ಬಿದ್ದಾಗಿ ಅದು ಬರ್ತಿದ್ದೀರಾ ಗೈಸ್ ವರ್ಮ ಮುಕ್ಕಾಲ ಪೋದು ಬತ್ತೀನಿ ಇತ್ತದೆ ಇತ್ತೆ ಪೋದು ಬತ್ತೀನಿ ಇವೆಲ್ಲ ಬತ್ತಿತ್ತಿ ಎಲ್ಲ ಬರದಾತಜಿ ಇತ್ತೆ ಬತ್ತಿ ಬರದಾತಂದೆ ಅಂಚ ಅಂಚ ಪಿರೊಂತಿ ಕಡೆ ಪೋಯ ಇದು ವರ್ಷ ಎಲ್ಲ ಪೋಪು ನಡಿಗೆ ಅಂಚ ತಡೆ ಅಡೆ ಪೋದು ಬತ್ತ ಅಡೆ ಪೋದು
ಅಂಚ వచ్చింది ఎక్కడికి పోతా 5 పోతాను అర్జెంట్ పోయింది అంచెత్తే గంట ಅವ್ರ ಮುಕ್ಕಾಲಂಡು ಪೂಜೆ ಪುರಾಣ ಪಾರ್ಶ್ವಕಾತ ಮನಸ್ಸು ಪುರೆತ್ತು ಪೂಜೆ ಕುಲದಾನ ಒಂಜಿ ಖುಷಿ ಅನ್ನು ಮನಸ್ಸುಗಳ ಏತೆ ಬೇನೆ ಬೇಜಾರ ದಾದಿತ್ತುಂಡಲ್ಲ ನಮಗೆ ಒಂಜಿ ಪೂಜೆ ಪುರ ಕುಲ್ದಾನ ಖುಷಿ ಆಪುಂಡು ಅಂಚದಲ್ಲಿಜ್ಜಿ ಅಂಚ ಒಂಜಿ ನೆಮ್ಮದಿ ಆಪುಂಡು ಮನಸ್ಸಿಗೆ ಅಂಚ ಮನಸ್ಸು ಪುರ ಅದು ಬತ್ತ ಸೊ ತುಕ್ಕ ಎಲ್ಲ ಕಂಟಿನ್ಯೂ ಮನ್ಪರೆ ಆಪುಂಡ ಕಂಟಿನ್ಯೂ ಮನ್ಪೆ ಇಜಿನೆಡೆಗೆ ಏನು ಮನ್ಪೆ ನಿಕ್ಲು ಇಷ್ಟ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪಲೆ ಓಕೆ ಟೇಕ್ ಕೇರ್ ಬಾಬು.